ಇತ್ತೆ ಯಾನು ಕ್ಯಾಟ್ರಿಂಗ್ದ ಅಡಿಗೆದ ಒಲುಲ್ಲೆ ಇತ್ತೆ ನಮ್ಮ ಒಂಜಿ 300 ಜನಕ್ಕೆ ಪುಲಾವ್ ಎಂಚ ಮಲ್ಪುನೊಂದು ತೋಚ್ಪದು ಕೊರ್ಪ ಇತ್ತೆ ಯಾನ್ ನಮ್ಮಲ್ಲ ಒಂಜಿ 300 ಜನ ಕಾಪಿನಾತ್ ಪುಲಾವ್ ಮಲ್ತೊಂದುಲ್ಲ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡಿ ಆರುಳಿ ಪಾಡ್ದ ಅಂಚನೆ ಗರಂ ಮಸಾಲೆ ಇಡೀ ಮಸಾಲೆ ಪೂರ ಪಾಡ್ದ ಟೊಮೆಟೊ ಪಾಡಿಯಾ ಇತ್ತೆ 3 ದಿನ ಕ್ಯಾರೆಟ್ ಬೀನ್ಸ್ ಬಟಾಣಿ ಪೂರ ಪಾಡ್ದು ಅರಿಪಾಡಿಯ ಬಾಸ್ಮತಿ ರೈಸ್ ಒಂದು ಪುಲಾವ್ ಕೊಂತೆ ಮಂಜಲ್ದ ಪೊಡಿ ಪಾಡೋಡು ಗರಂ ಮಸಾಲೆ ಪಾಡ್ದ ಮಂಜಲ್ದ ಪೊಡಿ ಗರಂ ಮಸಾಲೆ ಪೂರ ಪಾಡೋಡು ಇವಾಗ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅವು ಪೂರ ಪಾಡ್ದಾಂಡು ಗರಂ ಮಸಾಲೆ ಪಾಡೀರು ನನಗೆ ಫುಲ್ಲು ಮಿಕ್ಸ್ ಮಲ್ಪೊಡು ಅಂಚೆನೆ ನೀರು ಕೊದ್ದಿರ ದೀತನ ಮುಂದು ಹಂಗೆ ಆ ಕಡೆ ಓಡ್ತೀನಿ ಅದು ನೀರು ಪಾಡೋಡು ಆರಿ ಮುಲ್ಕಿನೇ ಮುಟ್ಟ ನೀರು ಪಾಡೋಡು ಒಂಜಿ 300 ಜನತ ಪುಲಾವ್ ಮಲ್ತೊಂದುಲ್ಲ ಅಂಚನೆಕ್ 16 ಕಿಲೋ ಒಂದು ಬಾಸ್ಮತಿ ರೈಸ್ ತೊಂದ ಕೊಡಾಯಿನಾತು ನಮ್ಗೆ ಉಪ್ಪು ಆ್ಯಡ್ ಮಲ್ಪೊಡು ಉಪ್ಪು ಪಾಂಡು ನೆಕ್ ಬಕ್ಕ ಕಸ್ತೂರಿ ಮೆತ್ತೆಲ್ಲ ಪಾಡೋಡು ಕಸೂರಿ ಮೇಥಿ ಪಾಡೋಡು ಮಿತ್ತರ್ ಬಿರ್ಕೊಡು ಮಿತ್ತು ಪಾಂಡಲ ಹಾಕ್ಕೊಂಡು ಒಗ್ಗರಣೆ ದೀಪತಿ ನಮ್ಮ ನೀರುಳ್ಳಿ ಅಪ್ಪಗಲ ಪಾಂಡಲ ಹಾಕ್ಕೊಂಡು ಎಂಚ ಸರಿ ಮಲ್ತು ಮಿಕ್ಸ್ ಮಲ್ಪೊಡು ಚಿನ್ನ ಕೊತ್ತಂಬರಿ ಸೊಪ್ಪುಲ ಕಟ್ ಮಲ್ತು ಪಾಡೋಡು ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ತು ಪಾಡೋಡು ನೀರು ಕಮ್ಮಿ ಒಂದು ಬಂದಾಗ ಅರಿ ಬೇಯೋದು ಬಂದಾಗ ಇಂಚೆ ಹಾಕ್ಕೊಂಡು ನೀರು ಕಮ್ಮಿ ಒಂದು ಬಂದಾಗ ಅರಿ ಬೇಯೋದು ಬಂದಾಗ ಇಂಚೆ ಹಾಕ್ಕೊಂಡು ನೀರು ಪೂರ ಡ್ರೈ ಆವನ್ ಬರ್ತದೆ ಡ್ರೈ ಆವನ್ ಬಂದಾಗ ಗ್ಯಾಸ್ ಬಂದ್ ಮಲ್ತದು ಒಂಜಿ ಮುಚ್ಚಳದಿದ್ದು ಬಿಡೋಡು ಗಟ್ಟಿದ ಮುಚ್ಚಳ ಐತ ಮಿತ್ತು ಒಂಜಿ ದಾದ ಬಿಡೋಡು ಅವೇ
ದಾಲ ದೀದು ಬಿಡೋಡು ಐದು ಬಕ್ಕ ಗ್ಯಾಸ್ ಸ್ಟವ್ ಆಫ್ ಮಲ್ತದು ಬಕ್ಕ ಒಂಜಿ ಅರ್ಧ ಗಂಟೆ ಬುರ್ದು ದೆಪ್ಪೊಡು ಅಪ್ಪಗ ಇಂಚಾಪುಂಡು ಪೊಡಿ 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 ನಮ್ಮ ಪುಲಾವ್ ರೆಡಿ ಆಪುಂಡು. ಇತ್ತೆ ಟೇಸ್ಟಿ ಪುಲಾವ್ ರೆಡಿ ಆತನು. ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚಿನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.